ಬರೀ ಸಂತೋಷದ ಕ್ಷಣ. ತುಳುನಾಡು ಈ ಸರಕಾರಲು ಬೇತೆ ಬೇತೆ ಅಭಿವೃದ್ಧಿ ಪರ್ವ ಅಂದು ಪುರಪನ್ ಪುನಕೆಯಿಂದ ತುಳುನಾಡಿತ್ತೆ ಜೀರ್ಣೋದ್ಧಾರ ಪರ್ವ, ಬ್ರಹ್ಮಕಲಶ ಪರ್ವ ಅಂಚಾದು ಬ್ರಹ್ಮಕಲಶ ಆತಿನವೇತುಂಡೋ ಬ್ರಹ್ಮಕಲಶ ಆಯರೊಪ್ಪುನವುಲ ಆತೆ ಉಂಡು. ಆ ನಿಲೆಟ್ಟು ಈ ದಿನ ಐಕ ಪೂರ್ವಭಾವಿಯಾದು ಅಂತೆ ಶಕ್ತಿ ಸಂಚಯನ ಆವಡು ಪನ್ಪುನ ಸಲಾದು ಒಂಜಿ ಅದೃಷ್ಟ ಪನ್ಪುಲಕ ತುಲೆ ಈತ ದಿನ 10 ಆದುಪ್ಪು ಇಂದು 25 ವರ್ಷ ಆದಿಶಕ್ತಿ ಭಜನಾ ಮಂಡಳಿಗೆ ಈ ಜೀರ್ಣೋದ್ಧಾರದ ಹಂತಗಾನಗೆ ಸಂದಿನ ತುಲೆಗೆ ಒಂಜಿ ಸಂಕಲ್ಪ. 25 ವರ್ಷ ಸಂದಿನೈಕಿ 24 ಬಯ್ಯಂದ ಭಜನೆ ಮಲ್ತದು ಶಕ್ತಿ ಸಂಚಯನದ ಬೇಲೆ ಮಲ್ತೇರು. ಬಯ್ಯದ ಭಜನೆ ಸಂಧ್ಯಾ ಭಜನೆ ಎಂದು ಐಕ ಪುದರ್ ಕೊಡ್ತಾರೆ. ಸಂಧ್ಯಾ ಭಜನಾ ಸಂಕೀರ್ತನೆ ದಿಂಜ ಜನ ನಮ್ಮ ಎಣ್ಣದಿನಿ ಸಂಜೆ ಪನ್ಪುನ ಕನ್ನಡ ಪದದ ತತ್ಸಮ ರೂಪ ಇಜಿನ ಸಂಸ್ಕೃತ ರೂಪ ಸಂಧ್ಯಾ ಅಂದು ಆಂಡ ಒಂಜಿ ದಿನೊಟ್ಟು ಮೂಜಿ ಸಂಧ್ಯಾಕಾಲಲು ಬರ್ಪುಂಡು. ತ್ರಿಸಂಧ್ಯಯ ಪಟೇ ನಿತ್ಯ ಅಂದು ನಮ್ಮ ಶ್ಲೋಕಡು ಪುರ ಕೇಂದ್ರ ತ್ರಿಸಂಧ್ಯಲು ಬರ್ಪುಂಡು. ಇಂಕಲ ಧರ್ಮ ಶಿಕ್ಷಣ ತರಗತಿಡು ಆಲಯ ಶಾಸ್ತ್ರ ಪನ್ಪುನ ಒಂಜಿ ಪಾಠ ಉಂಡು. ಐಟ್ ಆಲಯ ಭಾಗಲು ಆಲಯ ಅನುಶಾಸನಲು ಪೂರ ಬತ್ತಿ ಬೊಕ್ಕ ಆಲಯ ನಿಯಮಗಳು ಒಂದು ಬರ್ಪುಂಡು. ಆಲಯ ನಿಯಮಗಳು ದೇವಸ್ಥಾನಗೂ ವಾಪೊರ್ತುಡು ಪೋವೋಡು ಪನ್ಪುನಂಜಿ ಭಾಗ ಬರ್ಪುಂಡು. ಅಪ್ಪಗ ನಮ ಪನ್ಪುನವು ದೇವಸ್ಥಾನಗೂ ಮೂಜಿ ಪೊರ್ತುಡು ಪೋವಲಿ ತ್ರಿಸಂಧ್ಯಡು ಐಕೋಸ್ಕರ ದೇವಸ್ಥಾನಡು ಮೂಜಿ ಪೊರ್ತುದ ಪೂಜೆ ಒಂಜಿ ಇರ್ಲು ಬೊಕ್ಕ ಪಗೆಲು ಸಂದುನ ಕಾಲ ಅವು ಜಾವದ ಮುಂದು ಮುಂಜಾನೆ ಆ ಪೊರ್ತುಡು ದೇವಸ್ಥಾನದ ಪೂಜೆ ಆಪುಂಡು. 6 ಗಂಟೆಗೆ ಪೂರ ತುಲೆ ಕಾಂಡೆದ ಪೂಜೆ ಎಂದು ಆಪುಂಡು. ಬೊಕ್ಕೊಂಜಿ ಮಧ್ಯಾಹ್ನ ಪೂಜೆ ಆಪುಂಡು. ಅವು ಏರು ಹಗಲು ಬೊಕ್ಕ ಇಳಿ ಹಗಲು ರಡ್ಡು ಸೇರುನಿ. ಪೂರ್ವ ಅಹನ್ನ ಅಪರ ಅಹನ್ನ ನಡುತ್ತ ಮಧ್ಯ ಅಹನ್ನ ಮಧ್ಯಾಹ್ನ ಪೂರ್ವಾನ್ನ ಅಪರಾನ್ನ ಪನ್ಪುನ ಪದ ನಿಖಲಿಕೆ ಎಂದಾರು. ಬೊಕ್ಕೊಂಜಿ ಸಂಜೆಯ ಮುಂದೆ ಮುಸ್ಸಂಜೆ ಪಂಡ ಪೊರ್ತು ಕಂತುನ ಪೊರ್ತವು ಅಪಗೊಂಜಿ ಸಂಧ್ಯಾಕಾಲ ಅಂದುಂಡು. ಯಾನು 12 ಕೇಂಡೆ ಮೂಲಿ ಏತು ಪೊರ್ತುಗು ಭಜನೆ ಪ್ರಾರಂಭ ಆವೊಂದಿತ್ತು ನಿಂದು ಆ ಜರೆಕಿಂದ ತೆಣ್ಣ ಪಂಡರು ತುಲೆ ಅವು ಸಂಧ್ಯಾಕಾಲ. ಈ ಮೂಜಿ ಸಂಧ್ಯಡು ಅವೊಂಜಿ ಭೂಮಿ ಬೊಕ್ಕ ಆಕಾಶ ರಡ್ಡು ಸೇರುನ ಜಾಗಗು ದಿಕ್ಕೇ ಅಂತ್ಯ ಆಪುಂಡು ನರಮಾನ್ಯನ ಗೋಚರ ಆಪುಂಡುಗೆ ಐಕ ದಿಗಂತ ಅಂದು ಬುದರ್ ದಿಗಂತಗ್ ಇಡೀ ದಿನೊಟ್ಟು ಪ್ರಯಾಣ ಬುಳೆಸಿನ ಬಾಲಭಾಸ್ಕರೆ ಮಿತ್ತುನೆತ್ತಿಗೆ ಪೋದು ಉರಿ ಉಷ್ಣದ ನೇಮಗೆತ್ತೊಂದು ಕಡಲ ಮೀಯರ ಪೋಪುನ ಪೊರ್ತವು. ಆ ಪೊರ್ತುಡು ಸಂಧ್ಯಾಕಾಲೊಡು ಮನೋವಿಜ್ಞಾನ ಪನ್ಪುಂಡು. ಇನ್ನು ಮಿತ್ರರೈನ ರಾಮ್ ಎಲ್ಲಂಗಡ ಅಂದು ಒಂಜಿ ಮಿತ್ರರುಲ್ಲೇರು ಆರು ಪನ್ಪೆರೆ ನಡೆ ಅಪಲ ಸಂಧ್ಯಾಕಾಲೊಡು ದಾಯ ಭಜನೆ ಮಲ್ಪೊಡು ನಣ್ಣೆರು ಪಂಡೇರು ತುಲೆ ಭಜನೆ ಆವಡಿತ್ತನು ಬಯ್ಯ ಪೊರ್ತುಡಿತ್ತೆ ಇಜ್ಜಿಂದು. ಆ ಪೊರ್ತುಡು ಈ ಪಗೆಲು ಬೊಕ್ಕ ರಾತ್ರಿ ಸಂದುನ ಕಾಲೊಡು ಅಂತೆ ಮನೋವಿಕಾರೋಲು ಜಾಸ್ತಿಗೆ ಮನಸ್ಸು ವಿಚಲಿತ ಆಪುಂಡುಗೆ ಬೊಕ್ಕ ಎಂಕ ಏರ್ಲ ಇಜ್ಜೋ ಇಲ್ಲಾಡೊಂಜಿ ಗುಮೇಲಾಟನೋ ಎತ್ತೋ ಸಲ ತುಲೆ ಆ ಪೊರ್ತು ಕಂತುನ ಈ ದಿಕ್ಕೆಲ್ಗೆ ಇಜಿನ ಬೆಂದುರೊಟ್ಟೆಗೆ ತೂಪಾಡ್ನ ಪೊರ್ತುಡು ಇಲ್ಲಾಡೊಂಜಿ ಗುಮೇಲಾಟ ಒಪ್ಪುಂಡು. ಒಂಜಿ ತಗ್ಗದಿನ ಭಾವ ಆ ಪೊರ್ತು ಒಂಜಿ ಉಲ್ಲೇಸ ಬರಡು ಪನ್ಪುನ ಕಾರಣಗೋಸ್ಕರ ಸಂಧ್ಯಾ ಭಜನದ ಚಿಂತನೆ ಹಿರಿಯಕ್ಕಲು ಮಲ್ತೇರೆಂದು ಮನೋವಿಜ್ಞಾನಲ ಪನ್ಪುಂಡು. ದೂರದ ಪಾತೆರತ್ತವು ಅಂಚಾದು ಅಂಚಿನ ಸಂಧ್ಯಾಕಾಲದ ಭಜನೆನು ಪತ್ತೊಂದು 24 ಬಯ್ಯಂದ ಪೊರ್ತು ಭಜನೆ ಮಲ್ತದು. 25ನೇ ಪೊರ್ತು ಒಂಜಿ ಇಡೀ ಒಂಜಿ ಅರ್ಧ ಏಕಾಹ ಆಹ ಪಂಡ ದಿನ ಅಂದ ಅರ್ಥ. ಏಕ ಪಂಡ ಒಂಜಿ ದಿನ ಏಕಾಹದ ಅರ್ಧ ಏಕಾಹ ಮಲ್ತದು. ಸಂಧ್ಯಾಕಾಲೋಡು ದೇವರಿಗೆ ಪೂಜೆ ಮಲ್ತದು. ದುರ್ಗಾ ನಮಸ್ಕಾರಾದಿ ಪುಣ್ಯಕರ್ಮಲೇನು ಮಲ್ತೇರು. ಏನು ಈ ಪುರನೆ ಆದ್ಯ ಪಾಡಿದ ಇಂದುವೇ ನಮ್ಮ ನಡು ಒಂಜಿ ಸಂಧ್ಯಾ ಭಜನದ ಮಂಗಳಡು ಒಂಜಿ ಉಪನ್ಯಾಸ ಕೊರ್ದಿತ್ತೆ. ಅವಳೊಂಜಿ ಪಾತೆರ ಉಲ್ಲೇಖ ಮಲ್ತಿತ್ತೆ ಇಡೆಗೆ ಅವು ಪ್ರಸ್ತುತ ಅಂದರೆ ನೆಣ್ಣುವೆ. ಆದ್ಯ ಪಾಡಿಡು ಯಾಪ ದೇವಸ್ಥಾನದ ಮುಗುಳಿ ಜಾಪಾಯರ ಬ್ರಹ್ಮಕಲಶ ಮಲ್ಪೆರೆ ಜೀರ್ಣೋದ್ಧಾರ ಮಲ್ಪೆರೆ ಎಂದು ಆ ನಿಡ್ದು ಅಲ್ತ ಭಜನಾ ಭಜಕೇರು ಸೇರಿದು ಭಜನೆಗೆ ಉಳ್ಳಿಯರು. ನಮ್ಮಡೊಂಜಿ ಹಠಯೋಗ ಅನ್ನುಂಡು ತುಲೆ ಹಠಯೋಗ ಅವು ದಾಯ ಅಪುಜಿ ತೂಕ ಪಂಡದು ದೇವರಡೊಂಜಿ ಚದ್ದಿ ಕಟ್ಟುನಿ ಆ ನಮ್ಮನೆಡು ಭಜನೆ ಕುಲ್ಲಿಯರು. ಭಜನೆ ಕುಲ್ಲುದು ಬ್ರಹ್ಮ ಕಲಶದ ಸಂಕಲ್ಪದ ತಂತ್ರಿ ಆಗಮನ ಆಪುನ ದುಂಬುಗು ಸಂಧ್ಯಾಕಾಲದ ಮಂಗಳಾಂಡು ಅವು ಇರ್ನುದು ಚಿಲ್ಲರಿ ದಿನ ಬಿಡ್ಲೆ ಆ ನಮ್ಮನೆದ ಮಲ್ಲ ಒಂಜಿ
ಮಲ್ಲ ಒಂಜಿ ಯಶಸ್ವಿ ಆಂಡು ಪಂಡ ತುಳುನಾಡು ಇನಿ ಭವ್ಯವಾದ ದಿವ್ಯವಾದ ಶೋಭಾಯಮಾನವಾಯಿನ ವಾವ ದೇವಸ್ಥಾನಲುಂಡೋ ಐತ ದೇವಸ್ಥಾನದ ಜೀರ್ಣೋದ್ಧಾರದ ಪುನರುಜ್ಜೀವನದ ಪೂರ್ವಭಾವಿಯಾದಿ ಈ ಭಜನದ ಹಠಯೋಗ ನಡತದನು ಅಂಚಾದು ಮೂಲು ಈ ದಡಸುಡು ಒಂಜಿ ಅರ್ಥದ ಹಠಯೋಗ ಪತ್ತಿಯರು ಇನ್ನು ಗೆಲ್ಮನಗೆ ಎತ್ತಲು ತುಲೆವು ಮಂಗಳಾಂಡು ಈ ಹಠಯೋಗದ ಮುಂದುವರಿಕೆದಾದೆ ನನೊರ ಹಠಯೋಗಗೂ ಕುಲ್ಲೋಡು ಯಾಪ ಈ ದೇವಸ್ಥಾನದ ದೇವರನ್ನು ಬಾಲಾಲಯಡು ಕುಲ್ಲಾವೆರೋ ಅಪಾಗ ಪಿರ ಭಜನೆ ಹಠ ಬತ್ತೋಡು ಏನು ಯಾಪಲ ಪನ್ಪುನುಂಡು ಈ ಭಜನೆ ಶಾಂತಿ ಮಾರ್ಗ ಮಾತ್ರ ಕ್ರಾಂತಿ ಮಾರ್ಗ ಅಲ್ಲ ಎಲ್ಲೇ ದಡಸದ ಜೀರ್ಣೋದ್ಧಾರಗೋ ಮುಲ್ತ ಪೂಜಾ ಕರ್ಮಗೂ ಜನ ಸೇರಾವಡು ಒಂದು 10 ಜನಕ್ಲೇನು ಸೇರಾವಡು ಒಂದು ಶಾಂತಿ ಮಾರ್ಗಲ ಭಜನೆನೆ ಮೂಲು ಭಜನೆ ಆಪುನೇಕೆ ಏರೋ ಅಡ್ಡಿ ಮಲ್ಪೇರೋ ಆದಿಶಕ್ತಿಗೆ ಪೋಯರ ಬಲ್ಲಿಯೋ ಏರೋ ಅವಳು ಅಡ್ಡ ರೋಡ್ಗೆ ಪೂರ ಮರ ಪಾಡ್ದೇರ ಅಪಗ ಹೋರಾಟ ಮಲ್ತು ದಾಯ ಮೂಲು ದೇವಸ್ಥಾನ ಮಲ್ಪೇರ ಸಾಧ್ಯ ಜಿಂದ ಕ್ರಾಂತಿಗೂ ಕುಲ್ಲೆರಲ್ಲ ಭಜನೆನೆ ಬೋಡು ಅಂಚ ಅದು ಶಾಂತಿ ಮಾರ್ಗಲ ಉಂಡು ಕ್ರಾಂತಿ ಮಾರ್ಗಲ ಉಂಡು ಭಜನದ ಇತಿಹಾಸ ಅಂಚನೆ ಒಂಜಿ ಕಾಲೋಡು ನಿರ್ದಿಷ್ಟ ವರ್ಗದಕಲು ಉಲೈ ಬುಡಿಯರೆ ಇಜ್ಜಾಂದಿನ ಬರ್ತುಡು ನಮ್ಮಕಲು ಉಂಡು ಮಲ್ತಿನ ವ್ಯವಸ್ಥೆ ಭಜನಾ ಮಂದಿರಲು ನಮ್ಮೈನ ಇನ್ಕು ಪೊರ್ಲುದ ಒಂಜಿ ಪೇಂಟ್ ಕೊರ್ದು ಇತಿಹಾಸನ ಬೇತೆ ಮಲ್ತದೆ ಬುಡ್ಲೆ ಅಂಚನ ಒಂಜಿ ಕ್ರಾಂತಿ ಇತಿಹಾಸ ಉಂಡೈತೆ ಪಿರಾವು ಅಂಚಾದು ಭಜನೆ ಪನ್ಪುನಂಚಿನ ಶಾಂತಿದಾಯಕ ಕ್ರಾಂತಿದಾಯಕ ಒಂಜಿ ಹುಮ್ಮನಸ್ಸುನು ಪತ್ತೊಂದು ಮೂಲು ಸಂಧ್ಯಾ ಭಜನೆ ಮಲ್ತದು ಒಂಜಿ ಸಂಕಲ್ಪ ನಿಮಿತ್ತ ಮಂಗಳಾಂಡ್ ಇಂದು ಶುಭ ಸೂಚಕ ಈ ಕ್ಷೇತ್ರ ಎಕಡೆ ಅಣ್ಣೆರು ಮಾತ್ರ ಪಂಡಿಲಕ ಹಿರಿಯಕಲು ಪಂಡಿಲಕ ಒಂಜಿ ವರ್ಷಡು ಜೀರ್ಣೋದ್ಧಾರ ಆಪುನು ಪನ್ಪುನೆಗೆ ಭಾರಿ ಪೊರ್ಲುದ ಮುನ್ಸೂಚನೆ ಇಂದು ಭಾರಿ ಪೊರ್ಲುದ ಮುನ್ಸೂಚನೆ ಇಂದು ಖುಷಿಯಾವಡದು ಪನ್ಪುನವತ್ತ ಆವು ನಿಮಿತ್ತ ತೋಜುನೊಂದು ಅಂಚಾದು ನಾನೊಂಜಿ ಚೋದ್ಯದ ಸಂಗತಿ ಪಟ್ಟನೋಡು ಈ ಮಠದ ಕಣ್ಣಿಟ್ಟು ಭ್ರಮರಾಂಬಿಕಾ ದೇವಸ್ಥಾನ ಅಂದುಂಡು ನಿಕ್ಲೆ ಗೊತ್ತುಪ್ಪು ನಾನು ಕಿನ್ಯ ಪ್ರಾಯದ ಅಡೆಪು ಹೊಂದಿತ್ತಿನ ಅವಳೊಂದು ಅಕ್ಕ ಅಮ್ಮ ಆದ ದರ್ಶನ ಕೊರ್ಪೇರು ಇಲ್ಲದುಲಯ ಒಂದಿತ್ತಿನ ಪೂಜೆ ನವರಾತ್ರಿದ ವಾ ಗೌಜಿ ವಾ ಜನ ಇಲ್ಲದುಲೈ ದರ್ಶನ ಒಂದಿತ್ತನು ಜನಕ್ಲ ಆಗಮನ ಅಂಡು ಇಂಕ್ ಮಂಜಕ್ಕೆ ಅರ್ನ ಪುದರ ಪನ್ನಗ ಅಮ್ಮನ ನೆನಪಾಂಡು ಸ್ತ್ರೀ ಮೂಲವಾದ ಪ್ರಾರಂಭ ಆಯ್ನ ಆರಾಧನೆ ಅವಲ್ಲ ಇನಿ ಮಠದ ಕಣ್ಣಿ ಎತ್ತು ಪುಗರ್ತದ ದೇವಸ್ಥಾನ ಎತ್ತು ಜನ ಪೋಪೇರು ಎತ್ತು ಭಕ್ತರುಲ್ಲೇರು ಎತ್ತು ಸಮಿತಿ ಉಳ್ಳೇರು ಅವ್ರು ರಾತ್ರಿ ಪಗಲೊಂದು ಬೆನ್ಪು ನಕಲು ಉಳ್ಳೇರು ಎತ್ತು ಭವ್ಯವಾದವು ಪ್ರತಿಷ್ಠೆ ಆತಂಡು ಏತು ಪೊರ್ಲುದ ದೇವಸ್ಥಾನ ಆತನು ಅಂಚಾದು ಪ್ರತಿ ದೇವಸ್ಥಾನದ ಮೂಲ ಇಂಚನೆ ಉಪ್ಪುಣದು ನಮ್ಮ ಹೆಣ್ಣೋಡು ಬೊಕ್ಕ ಓಲೋಲು ಬಾರಿ ಗೌಜಿದ ಉನ್ನತವಾಯಿನಂಚಿನ ದೇವಸ್ಥಾನ ನಿರ್ಮಾಣ ಆತನೋ ಐತ ಮಾತೆತ್ತ ಪೂರ್ವ ರೂಪ ಇಂಚನೆ ಎತ್ತಿನವು ಐಟಲ ಈ ದೇವಿ ಚಾಮುಂಡಿ ಆದಿಶಕ್ತಿ ರಕ್ತೇಶ್ವರಿ ಮಾಂಕಾಳಿ ಇಂಚಿನ ಶಕ್ತಿಲೇನ ಮೂಲಪುರ ಇಂಚನೆ ಜಾಸ್ತಿ ಅಣ್ಣರ ಗೊತ್ತುಪ್ಪು ಸಾಮಾನ್ಯವಾದ ಒಂಜಿ ಇಲ್ಲದಕ್ಕಲೋ ಮನೆತನದಕ್ಕಲೋ ದರ್ಶನ ರೂಪದ ಆರಾಧನೆ ಮಲ್ ತೊಂದಿತ್ತಿನವು ಜೋಗ ಬರ್ಪಾದ ಅವು ಪೊಂಜೋಲು ಜೋಗ ಬರ್ಪಾದೋ ಈಜಿನ ಆಂಜೋಗು ಜೋಗ ಬರ್ಪಾದೋ ಕಾಲಕ್ರಮೇಣ ಇಕ್ ವ್ಯವಸ್ಥೆ ಇಜ್ಜಂದೆ ಮಾಮಾಯಿ ಆರಾಧನೆ ಕಡೆ ಅಣ್ಣರು ಪಂಡೇರು ಮಾಮಾಯಿ ಆರಾಧನೆದ ಚಿಂತನೆ ತುಂಡಲಂಚೆ ಇನ್ನು ಎತ್ತೋ ವೀರಭದ್ರ ಮಾಮಾಯಿ ದೇವಸ್ಥಾನಡೋ ಬಾಕಿ ಮಾಮಾಯಿ ದೇವಸ್ಥಾನಡೋ ದರ್ಶನ ಇಜ್ಜಾಂದೆ ಪೋಂಡು ಐಕ ಪಾತ್ರಿ ಇಜ್ಜಿ ಮಾನಿ ಇಜ್ಜಿಂದು ಅಣ್ಣಲ ಆಯ್ತ ಪ್ರಾರಂಭ ಅಂಚನೆ ಇತ್ತು ಒಂಜಿ ದರ್ಶನ ರೂಪ ಇತ್ತಂಡು ಗೋಂದೂಳು ಕರಿಪುನವು ಇತ್ತಂಡು ಪಂಡ ಈ ಒಂಜಿ ಭವ್ಯ ದೇವಸ್ಥಾನದ ಪಿರವು ಇಂಚಿನ ಒಂಜಿ ಪ್ರಾಥಮಿಕ ರೂಪ ಉಂಡು ಪನ್ಪುನವು ನಮ್ಮ ಒತ್ತೊಡಾಯಿನ ಸತ್ಯ ಆ ಸತ್ಯ ಮೂಲು ಸಾಬೀತಾತಂಡು ಬಹುಶಃ ಇನಿ ಕಂಡಡು ಇಂಚಿನ ವೇದಿಕೆ ನಿರ್ಮಾಣ ಆತಂಡು ಜನ ಒಂಜಿ 10 ಜನ ಸೇರ್ದ ಬಹುಶಃ ಉಳ ಮರ್ಗಿಲ್ಲದ ಜನಕ್ಕಲೇ ಮೂಲು ಬತ್ತು ಸೇರೊಂದಿನಿ ಈ ಕಂಡಪುರ ಬೋಡು ನನ್ನ ಒಂಜಿ ವರ್ಷೋಡು ಮೂಲು ಬ್ರಹ್ಮಕಲಶಾಯರ ಉಂಡು ಅಪಗ ಜನ ಸೇರೋಡು ಈತೆ ನನ್ನ ಆ ಕಂಡ ಪಾರ್ಕಿಂಗ್ ವ್ಯವಸ್ಥೆ ಆವೋಡು ಅನ್ನ ಸಂತರ್ಪಣೆಗೆ ಇತ್ತೆ ಅವಳು ದಾದ ಜಾಗ ಉಂಡು ಅವಳು ಬಿನ್ನೆರಗ ಮಾತ್ರ ಕೊರೋಲಿ ಮೂಲು ಸಾರಗಟ್ಟಲೆ ಜನ ಬತ್ತದು ವನಸ್ಸು ಮಲ್ಪೆರುಂಡು ಈ ಕಂಡಡು ಕಾರ್ಯಕ್ರಮ ಯಾರುಂಡು ಏತೈತು ಮಲ್ಲ ತಂಡಲು ಬರಿಯರುಂಡು ಇಂದು ಬಾನತೂದು ಪಕ್ಕಡೆ ಕಣ್ಣದ ಆಸೆ ಬುಡುಪುನ ಒತ್ತು ನನ್ನ ದುಂಬುಗು ನಡಪೆರೊಪ್ಪುನಂಚಿನ ಒಂಜಿ ಮಾಮಲ್ಲ ಅಪೇಕ್ಷಲ ಅಂದು ನಿರೀಕ್ಷಲ ಅಂದು ಬಂದುಲೆ ಗೆಜ್ಜೆಗಿರಿ ಆವಡು ಹನುಮಗಿರಿ ಆವಡು ಇಜಿನ ಪುತ್ತಿಗೆ ಆವಡು ಉಲ್ಲೇಖ ಮಲ್ತೇರು ಇಂಚಿನ ಪೂರ ದೇವಸ್ಥಾನ ಒಂಜಿ ಕಾಲಡು ಕಾಡ ಮರ್ಗಿಲಿಡಿತಿನವು ನರಮನಿ ಪೋಯರ ಸಾದಿ ಇಜ್ಜಾಂಡು ದೇವಸ್ಥಾನ ಆಯಿ ಬಕ್ಕನೇ ಅಡೆಗೆ ಸಾದಿ ಆಯ್ನಿ ಇಂದುವೇವರ ಹೈವೇನ ನೆನಪು ಮಲ್ಪುಲೆ ವಿಶ್ವವಿದ್ಯಾನಿಲಯನೋ ಏನಪ್ಪ ಏನೋ KS ಹೆಗ್ಡೆನೋ ಇನ್ಫೋಸಿಸೋ ಬರ್ಪುನ ದುಂಬು ಏರಗಲ ಬುಡ್ಚಾಂದಿನ ಜಾಗೆಂದು
ಯಾಪ ಐಕೊಂಜಿ ಪ್ರತಿಷ್ಠೆ ಗುರ್ತಲು ಪೂರ ಬತ್ತುಂಡು ಅಸ್ತಿತ್ವ ಅಸ್ಮಿತೆಲು ಬತ್ತುಂಡು ಜನಕ್ಕೂ ನಾಡ್ದು ಬರ್ಪೇರು. ಇನ್ನು ಈ ಬಾಗೋಡು ಪಾಪ ಇಡೆ ಬತ್ತಿನ ಸ್ಟೂಡೆಂಟ್ಸ್ ಒಂಜಿ ರೂಮುಗು ಪರಡುನ ತುಂಡ ಒಲೋಂಡ ಒಂಜಿ ಪಿ ಜಿ ತಿಕ್ಕುವ ಅಂದ ನಿಲೆತ ಮುಖೇನ ಬಿಲೆ ಬರ್ಪುನಿ ಪಂಡ ಅವೇ ಒಂಜಿ ನಿಲೆತ ವ್ಯಕ್ತಿ ಆವಡು ಶಕ್ತಿ ಆವಡು ನಿಲೆತ ಮುಖೇನ ಬಿಲೆ ಬರ್ಪುನಿ ಅಂಚಿನೊಂಜಿ ಕಾಲ ಈ ದಡಸುಗುಂಡು ಎಲ್ಲೊಂಜಿ ಪ್ರತಿಷ್ಠಾಯಿ ಬೊಕ್ಕ ಇಂದುವೇ ನಮೂನೆ ಇನ್ನು ದಾದ ಸಾದಿಡು ಭಾರಿ ಕಷ್ಟಡು ಜನ ಬರೋಂದುಲ್ಲೇರು ಆ ಜನ ಸಾದಿಡು ಜನ ನಡತ್ತೊಂದು ಬರ್ಪೇರು ಓಲೋ ಪಾರ್ಕಿಂಗ್ ಮಲ್ತದು ಫುಲ್ಲು ರಶ್ ಉಲಾಯಿಲು ಜಾಗ ಎಜ್ಜಿಂದು ಅಂಚನೊಂಜಿ ಕಾಲ ಉಂಡು ಅದು ಭರವಸೆ ದೀಕ ಇಡೀ ಯಾನ ಕಡೆ ಪಂಡಿಲ ಕಡೆ ತುಳುನಾಡು ಜೀರ್ಣೋದ್ಧಾರ ಪರ್ವಾತನು ಮೂಲೆ ಇಡಿತ್ತಿನವು ಪೂರ ಬೆಳಗದುಂಡು ಯಾನು ಈ ಸಂದರ್ಭದ ಉಲ್ಲೇಖ ಮಲ್ಪುಡು ಎಕಡೆ ಅರಸು ಪೈಂದೋಷ್ಣಾಯ ದೇವಸ್ಥಾನದ ಉಲ್ಲೇಖ ಅಂಡು ಎಡ್ಡೆ ಉದಾಹರಣೆ ಕೈತಲ್ದ ಉದಾಹರಣೆ ಅವೇ ನಮ್ಮನೆಡು ಓ ಕರಿವಾರ ಬ್ರಹ್ಮಕಲಶದ ಭವ್ಯವಾದ ತೋಜುನಂಚಿನ ಅಡ್ಯಾರದ ವೀರಾಂಜನೇಯ ಸ್ವಾಮಿ ದೇವಸ್ಥಾನ 1974 ನಾನು ಅವರೊಂದು ಉಪನ್ಯಾಸ ಕೊರತೆ ಆ ಕಾರಣಕ್ಕೆ ಇಂಕ ದೇವಸ್ಥಾನದ ಬಗ್ಗೆ ಅಂತ ಗೊತ್ತು. 1974 ರಾಮಣ್ಣ ಪನ್ಪುನಾರ್ ರಾಮಣ್ಣ ನಾಯಕರು ಪನ್ಪುನಾರ್ ಒಂಜಿ ವ್ಯಾಯಾಮ ಶಾಲೆ ಮೂರು ಉಲ್ಲೇಖ ಕಾಣುತ್ತದೆ ಏತು ಕಾಕತಾಳೀಯ ವ್ಯಾಯಾಮ ಶಾಲೆ ಅದು ಪ್ರಾರಂಭ ಅದು ಅವು ಭಜನಾ ಮಂದಿರ ಅಂಡು ಏರ್ಲೆ ಜೀರು ಹೈವೇಡಿಂಚ ಪೋನಾಗಲ್ಲ ಒಂಜಿ ಮಂದಿರ ಉಂಡು ಏರಗಲೇ ಗೊತ್ತಿಚ್ಚಿ ಇನಿ ಬಹುಶಃ ಎದುರುಪುನ ಸಹ್ಯಾದ್ರಿ ಕಾಲೇಜಿನ ಹನುಮಾನ್ ದೇವಸ್ಥಾನದ ಎದುರಿರುವ ಕಾಲೇಜಿನ ಗುರುತ ಮಲ್ಪುನ ಕಾಲ ಬರ್ಪುಣದ ಅನ್ನೋ ಆ ನಮೂನಡು ಭವ್ಯವಾದ ಸೂಚಿದನು ಅವಂಜಿ ಇಲ್ಲಗ ಕುಟುಂಬಗ ಸೀಮಿತ ಆದಿತ್ತಿನಂಚಿನ ದೇವಸ್ಥಾನ ಬೊಳ್ಪುಬೂರ್ನಾಗ ಕಾಲ ಎತ್ತನಾಗ ತುಲೆ ಎಂಚ ಬೆಳಗುಂಡು ಇಡೀ ಕರ್ನಾಟಕದ ಪ್ರಥಮ ಅಯೋಧ್ಯ ಶಿಲೆಟ್ಟು ನಿರ್ಮಾಣ ಆತಿನ ದೇವಸ್ಥಾನವು ಅಂಚಾದು ಈ ಪುಣ್ಯ ಜಾಗೆಗಲ ಅಂಚಿನೊಂಜಿ ಕಾಲಾವಕಾಶ ಬರ್ಪುಣು ಪನ್ಪುನ ನಿರೀಕ್ಷೆ ಸರಿ ಸಂತೋಷ ಕ್ಷೇತ್ರ ಬೆಳಗೋಡು ಈ ಕ್ಷೇತ್ರ ಆರು ಏನಾರ ನಿಜಪುದರ ಅಂದವು ಬೇಬೀಂದ್ರ ಒಂಜಿ ಅರ್ಥೋಡು ಈ ಅಷ್ಟದಿಕ್ಪಾಲಕರು ತುಲೆ ಅವಳು ಕೇಸರಿ ಶಾಲೆ ಪಡೆದು ಬೊಲ್ದು ಅಂಗಿ ಪಡೆದು ಪೂರ ಕುಲ್ದಿರುತ್ತೆ ಆಕಲು ಅಷ್ಟಾದಶನೋ ದಿಕ್ಪಾಲಕರು ಅರೆಗೆ ಬೇಬಿ ಇಂದ್ರವು ಬೇರೆ ಈ ದಡಸ ಪನ್ಪುನ ಅಮರಾವತಿ ನೀರೇ ಆಳೋಡು ಅಂಚಾದು ಮೂಲು ಜನನು ಒಯ್ಪೊಡಿತನ ಶಕ್ತಿ ಸಂಚಯನ ಗಟ್ಟಿ ಅವಳು ಐಕೋಸ್ಕರ ಅಣ್ಣ ಪಂಡೇರಿ ಮರಿಯಾಲಡು ತುಡರದೀನಾಗ ಗಂಟೆ ಬೊಟ್ಟು ನಕಲೀಜೀನ್ ಇಂಕ ಬಾರಿ ತಮಾಷೆ ಪುಂಡ ಪಾತೆರಕ್ಕೆ ಎನ್ನಾಗ ಇಂದು ದಡಸುಡತ್ತು ₹1,00,000 ಲಕ್ಷ ಕಡಿಮೆ ಪುಂಡು ₹1,00,00,000 ಜೀರ್ಣೋದ್ಧಾರ ಆತಿನ ದೇವಸ್ಥಾನದ ಕಥೆಯಲ್ಲಿ ಇಂಚನಣ್ಣ ಇಂಚನೆ ₹1,00,00,000 ಜೀರ್ಣೋದ್ಧಾರ ಆತನು ದೇವಸ್ಥಾನ ಎಂಥ ದೇವಸ್ಥಾನ ಗೊತ್ತಾ ಬ್ರಹ್ಮಕಲಶಡು ಉಂಡುದು ಪೋಯ್ನಕ್ಲೆಗ್ ಲೆಕ್ಕ ಇಜ್ಜಿ ಆಂಡ ಮಾತ ಮುಗಿನ ಬೊಕ್ಕ ಭಟ್ರು ಬೊಕ್ಕ ದೇವೇರು ಇದು ದೂರದ ಬಾತಿರತ್ತ ಕುಡ್ಲಡೆ ಏತೋ ಸಾನ್ನಿಧ್ಯೋಳು ಬೊಕ್ಕ ಐಕೋಸ್ಕರನೇ ಪಾಪ ನಿದ ಏರೋ ಒಂಜಿ ಬುದ್ಧಿವಂತೆ ಆ ಕರೆಂಟ್ದ ಸ್ವಿಚ್ ಬಾರ್ಡ್ನಾಗ ಬೊಟ್ಟುನ ಗಂಟೆ ಕಂಡು ಬರ್ತೀನಿ ಬೇಬೆಣ್ಣಾಗ ಬರೋ ಉಪಯೋಗ ಆಪು ನಾವು ಆರ್ನ ಪೂಜೆ ಆನಗ ಕೃತಕವಾದ ಗಂಟೆ ಬೊಟ್ಟುಣುಂದು ಪಂಡ ಈ ಊರ್ದಕ್ಕಲು ಅಪರಾಧಿಲುಂದರ್ಥ ಇಟ್ಟು ಯಾನ್ಲ ಸೇರಿಯೇ ನಿಖಲ ಸೇರಿಯಾರು ನಮ್ಮ ಬೇಲೆ ಒಂಜಿ ವ್ಯಕ್ತಿ ಮಲ್ಪುನೇನು ಒಂಜಿ ಯಂತ್ರ ಮಲ್ಪುಂಡು ಹಿಂಗೆಲ್ಲ ಮಂದಿರಗೆ ಏರೋ ಪಂಡೇರು ನಾವು ಈ ಸಲದ ಬ್ರಹ್ಮಕಲಶಕ್ಕೆ ಅಂಥದ್ದೊಂದು ದೊಡ್ಡದು ಕೊಡ್ತೇವೆ ಎಂದು ಯಾಮಡೆ ನಾವೆಲ್ಲ ಜೀವಂತವಾಗಿದ್ದೇವೆ ಎಂದು ನಮ್ಮ ಜೀವಡುಪುನಾಗ ಅವು ದಾಯ ಬೊಟ್ಟೋಡು ಅಂಚಾದು ನಮ್ಮ ಉವೇ ದೇವಸ್ಥಾನ ಅವಡು ನಮಕ್ ದಾದಾತನ ಪಂಡ ದೇವಸ್ಥಾನ ಪಂಡ ನಮಕ್ ರಪ್ಪ ನೆನಪಾಪುನಿ ಸುಬ್ರಹ್ಮಣ್ಯ ಧರ್ಮಸ್ಥಳ ಕೊಡ್ಯ ಸೌತಡ್ಕ ಇಜಿನ ಶೃಂಗೇರಿ ಹೊರನಾಡು ಕೊಲ್ಲೂರು ಕಟೀಲು ಇಂದುವೇ ದೇವಸ್ಥಾನ ದೇವಿ ಕ್ಷೇತ್ರ ಅಂತ ಬಂದಾಗ ಕಟೀಲು ಗೊರಪೋಡು ಹೌದು ಆಯೆ ಬರಿತ ಹಿತ್ತಲ ಗಿಡ ಮದ್ದಲ್ಲ ಪನ್ಪುಲಕ ಬರಿತ ದೇವಿ ಸಾನ್ನಿಧ್ಯ ನೆನಪಾಪುಜಿ ನಮಕ್ ಹೊರ ಕಾಣಿಕೆ ತೂಲೆ ನಾನು ದುಂಬೋರೆಲ್ಲ ಪ್ರಸ್ತಾಪ ಮಲ್ತಿದ್ದೆ ಮಜಿತ ಉಪನ್ಯಾಸಡು ಹೊರ ಕಾಣಿಕೆ ಕಟೀಲುಗೋ ಪೊಳಲಿಗೋ ಸರಿ ಸಂದೋಡು ಬಾಮಲ್ಲ ದಿವ್ಯ ಭವ್ಯ ಬಾಯಿನ ಕ್ಷೇತ್ರವು ಅಂಡ್ ಅಡೆಗು ಕೊರ್ಪುನ ಉತ್ಸಾಹ ನಮ್ಮ ನಿರೆಟುಪ್ಪುನ ಒಂಜಿ ದೇವಸ್ಥಾನದ ಜೀರ್ಣೋದ್ಧಾರ ಕೊರ್ಪುನ ಉತ್ಸಾಹ ಜನಕ್ಲಿಗೆ ಇಜ್ಜಿ ಹೌದು ಆಯಗೋ ಗೊತ್ತಿಜ್ಜಿ ಇಂದು ಶುಭ ಲಕ್ಷಣ ಅತ್ತು ನಾನು ಬನ್ಪುನಿ ಅಡೆಗೆ ನಮ್ಮ ಅತ್ತನ್ನೆಲ್ಲ ಕುಡೊಂಜಿ ಸಾಧ್ಯ ಉಂಡು ಅಂಡ ಈ ದಡಸುಡು ನಮ್ಮನೆ ಕೊರಡತ್ತೆ ನಮ್ಮ ಊರದ ದೇವಸ್ಥಾನ ಇಡೆಗೆ ಸೇರಾವುನಂಚಿನ ಬೇಲೆ ಆವಡು ಐಕೋಸ್ಕರ ಈತೆ ಪನೋಲಿ ಈತ ಜನ ನಿಖಲು ಸೇರಿದಾರು ನಿಖಲು ಇಲ್ಲದ ಜಾಲಡು ತುಳಸಿ ಕಟ್ಟೆ ಉಂಡು ಏರ ಆಂಡಲ್ಲ ನಿಖಲು ಇಲ್ಲದ ತುಳಸಿ ಕಟ್ಟೆಡು ಬಿತ್ತಬಾರ್ದು ದೈ ಮಲ್ತಿದಾರ ಅತು ದೈ ಆತಿನೇನು ಕೊನತ್ತ ಅವ್ರು ನಡ್ತೀನ ದೈ ಆತಿನೇನು ಕೊನೋದೇ ನಡ್ತೀನಿ ಐಕಲು ಒಂಜಿ ಗೃಹ ಪ್ರವೇಶಡು ಒಂಜಿ ಕ್ರಮ ಅಂದು ಉಂಡು ದೈ ನಡುಪುನೇಕ್ ಏರ್ಲ ಬಿತ್ತಬಾರ್ದಿಜೇರು ಪಂಡ ಆ ನಡುಪುನ ಮುಟ ದೈ ಓಲಿತ್ತಲು
ಅಂಚಿನನೇ 10 ತುಳಸಿ ದೈತನ ಡುಟಿತ್ತು ಒಂಜಿ ತುಳಸಿ ವನೊಟ್ಟು 10 ತುಳಸಿ ದೈತನ ಡುಟಿತ್ತು ನಮದಾದ ಮಲ್ತ ಉಪ್ಪುನ ದೈಟು ಓವು ಪುಡ್ಕೆನ ಉಂಡೋ ಓವು ಪೊಲ್ಸು ಜಲ್ಸುಡುಂಡೋ ಓವು ಇರೆ ಪರಿಯಾಂದೆ ಉಂಡೋ ಓವು ಎಡ್ಡೆ ತೆಗಲುಡುಂಡೋ ಎಡ್ಡೆ ಬಣ್ಣಡುಂಡೋ ಎಡ್ಡೆ ನೆರಟ್ಟುಂಡೋ ಎಡ್ಡೆ ಅಗಲಡುಂಡೋ ಎಡ್ಡೆ ಬೇರುಡುಂಡೋ ಎಡ್ಡೆ ಸತ್ವ ತತ್ವಡುಂಡೋ ಐನ ಅಜತ್ತ ಕಟ್ಟೆಡು ನಡ್ತ ಅತೆ ಮಾತೆರ್ನಲ ಎನ್ನಲ ಕಡೆ ಮಾತೆರ್ನ ಬುದ್ಧಿಲ ಅವು ಎಂದೇ ನೆಣ್ಣುವೆ ಆ ತುಳಸಿದೈ ಬೇತೆತ್ತು ಇಂಕನಿಲ್ಲದ ಜೋಕುಲು ಬೇತೆತ್ತು ಪಾಕಾ ಜೋಕುಲ ನಡೊಟ್ಟು ನಮ್ಮ ಜೋಕುಲ್ಲ ಅಂಚನೆ ಬುಳೆಯೋಡು ನಮನ ಅಜ್ಜಪೋಡಿತ್ತಿನ ನಮ್ಮ ಜೋಕುಲ್ಡ ಆ ಪೊಲ್ಸು ಜಲ್ಸು ಕಲೆದಾಂತಿನ ಅರು ಕಡಿಯಂದಿನ ಅಗಲದ ಗಟ್ಟಿದ ಗಟ್ಟಿ ಬೇರುದ ಪೂರ ಲಕ್ಷಣಲು ಬೋಡತ್ತೆ ಅಪಗ ಮಾತ್ರ ಹಿಂದೆತ್ತದು ಕಟ್ಟೆಡು ನಡುಪೇರು ಕಟ್ಟೆಡು ಪ್ರಮೋಷನ್ ಕಟ್ಟೆಡು ನಡುಪೇರು ನಮ್ಮ ಇಲ್ಲದ ಜೋಕುಲು ಕಟ್ಟೆಡು ನಡೋಡಿತ್ತಿನ ಸುರು 10 ತುಳಸಿದೈ ತೊಟ್ಟಿಗೆ ಬೆರೆಯೋಡು ಅಪ್ಪ ಮಾತ್ರ ಅಜ್ಜಪ್ಪೇರು ಇರೋ ತಾರದ ಮುದಲ್ಡು ಒಂಜಿ ತುಳಸಿ ಅಂಡವು ಲೆಕ್ಕಗೆ ಬರಪೂಜಿ ಎಲ್ಲ ತಾರದ ಮುದಲ್ ಮುಡುಪಾನಗ ಮೂಲೆಗೆ ಬೋಪುಂಡು 10 ತುಳಸಿದ ದೈಟು ಅವು ನಮ್ಮ ಒಂಜಿ ಅವಡು ನಮ್ಮ ಜೋಕುಲಂಚ ಒಂದುಲ್ಲನ ಕಲ್ಪಾಟಿಗೆ ಅಂದು ಪದವಿಗದಲ್ಲ ಕಡಿಮೆಜ್ಜಿ ಅಂಕಗ್ ಆಜುನುತ್ತೆ 25 ಆಜುನುತ್ತೆ 25 ಒಂಜಿ ಬುಡ ಅಂದೆ ದೆಪ್ಪುನಾತು ಬಿರ್ಸಾದಿಗೆ ಬುದ್ಧಿವಂತಿಗೆ ಒತ್ತೋನುಗ ಅಂಡ 10 ಜನ ತೊಟ್ಟಿಗೆ ಜೋಕುಲು ಸೇರೊಂದುಲ್ಲನ ಪಾತೆರೊಂದುಲ್ಲನ ಎಂಚ ಪಾತೆರೊಡೊಂದು ಪನ್ಪುನ ನಮ್ಮ ಮಕ್ಕಳಿಗೆ ಗೊತ್ತಾ ಒಂದುಂಡ ಓಡೆ ಮುಟ್ಟ ಪಂಡ ನಾನು ಏತೋ ಪನ್ಪುನಿ ತೊಕ್ಕೋಟುಗು ಬತ್ತದು ಅರುಣೇರು ತೀರ್ಪೋಯರು ಒಂದು ಪಂಡ ಅರುಣೇರು ತೀರ್ಪೋಯರು ಒಂದು ಪಂಡ ಜನ ಏರೊಂದಕ್ಕೆ ಏನೇರಬಲ್ಲಿ ಅರುಣೇರೇನು ಇಜಿ ಗೊತ್ತಾತಿಜಿ ಅರುಣೇರ ಏರು ಮಾರ್ರೆ ಅವು ನಾಗೇಶಣ್ಣ ನಮಗೆ ನಾಗೇಶಣ್ಣಗೆ ಮಗೆ ಎತ್ತೇನಾ ಏರು ಗೊತ್ತಾಯ್ಜಿ ಇಂದೆ ತುಲೆ ಮೊಬೈಲ್ಡಿಂದೆ ಬೇರು ಏರು ಮಾರ್ರೆ ಅಂತೂತಿನಿಜ್ಜಿ ಇಂದು ಮಿನಿ ಪಂಡ ಅರುಣೆ ಆನೆತ್ತು ತಿರುಪೈನಿ ಯಾಪನೆ ತಿರುಬೋತೆ ಆನೆತ್ತು ತಿರುಪೈನಿ ಯಾಪನೇ ತಿರುಬೋತೆ ಪಂಡ ಊರ್ದ ಜನಕ್ಲೆಗೆ ಎನ್ನ ಫೋಟೋ ತೂದಲ ಗುರುತ ಪತ್ತರ ಆತಿಜಿ ಪಂಡ ಏತ ಅಪರಿಚಿತ ಅದು ಬದುಕೊಂದುಲ್ಲೆ ಇನಿ ಅತೀ ಬುದ್ಧಿವಂತರು ಎಡ್ಡೆ ಅಂಕ ಪಡೆಯಿನ ಉನ್ನತ ಶ್ರೇಣಿ ಉಡುಪು ನಕಲು ಪುರ ಇಂದುವೇ ರೀತಿ ಉಲ್ಲೇರು ಅಕ್ಲೆಗೆ ಈ ಶಾಲು ಪಾಡ್ದು ಬೆನ್ಪುನ ಜವನರನೊಟ್ಟಿಗೆ ಬೆನ್ಪುನ ವಾಕಲು ನಮ್ಮ ಒಂತ ಕಲ್ತಿ ನಕಲು ಇಂಚ ಪೂರ ಉಂಟು ವಿಶ್ವವಿದ್ಯಾನಿಲಯದ ಅಣ್ಣೇರು ಉಲ್ಲೇರು ಮೂಲು ಎಂಚ ಅಂದು ಪಂಡ ಈ ವಿಶ್ವವಿದ್ಯಾನಿಲಯಡು ಡಾಕ್ಟರೇಟ್ ಪೂರ ಆಯಿ ಬೊಕ್ಕ ಅಕಲು ಪೂರ ಇಂಚ ಸಾಮಾನ್ಯ ಸ್ಟೇಜ್ ಧಾರ್ಮಿಕ ಸಭೆಟು ಪೂರ ಪಾತ್ರ ರೇಚಿ ಅಕಲು ದಾದೇತನ ಅಕಾಡೆಮಿಕ್ ಆದ ಪಾತ್ರೋಡು ಸೆಮಿನಾರ್ ಆದ ಪಾತ್ರೋಡು ಇಂದು ಅಲಿಖಿತ ಕಾನೂನು ಒಂದು ನಮ್ಮ ಬರವು ನಮ್ಮ ಅಧ್ಯಯನ ಜನಕಲ್ನ ಪರಿವರ್ತನೆಗೆ ಉಪಯೋಗ ಆತಿಜಿನ ದಾದ ಲಾಭ ಐಕೋಸ್ಕರ ಈತೇ ಅನು ಪನೋಲಿ ದಯಮಲ್ತದ ಮೂಲು ಸೇರಿನ ಅಕ್ಕನಕಲ್ ಸರೀ ಕೆಬಿಟ್ಟಿದಿ ದಿಯೋ ನೋಡು ಸೇವಾಶ್ರಮ ಉಂಡು ಅವ್ರನ್ನ ನಂಬರ್ ಇತ್ತೇನೆ ದೆತ್ತದಿಲೆ ಜೇರ್ ಶೆಟ್ರನ ನಂಬರ್ನು ಅಕ್ಕನಕಲ್ ಮಾತ್ರ ಇತ್ತೇನೆ ದೆತ್ತೊಂದಿಲೆ ದಯ ಪನ್ಲೆ ನಿಕ್ಲಿಗಾರನ ಆಶ್ರಮಕ್ಕೆ ಪೋಯರುಂಡು ಅನುಮಾನನೇ ಬುಡ್ಚಿ ಉಂಡತ್ತೆ ಸೀಟು ಖಾಲಿ ಆರ್ನ ಆಶ್ರಮಕ್ಕೆ ಪೋಯರುಂಡು ಮಾತ ಅಕ್ಕನಕಲ್ ನಂಬರ್ ಜೋಪಾನ ಬದದಿಲೆ ಮಾಡುದಿಡ್ಡೆಟೋ ಸೂಪುದಿಡ್ಡೆಟೋ ಯಾಪ ಪೋಯರುಂಡು ಗೊತ್ತುಂಡೆ ನಿಖಿಲ್ನ ಅಕೇರಿದ ಉಸುಲು ಉಂಡತ್ತೆ ಬಾಯಿಗೆ ಮಗೆ ನೀರು ಬುಡ್ನಾಗ ಅಕೇರಿದ ಉಸುಲು ನಿಖಿಲ್ನ ಮಿತ್ತದ ತಯಾರಿಸಿಯೋ ನಿಖಿಲ್ನಿಲ್ಲದ ಓಡುದ ಪಕ್ಕಾಸೇ ತೂದು ನಿಖಿಲ್ ಕಣ್ಣು ಮುಚ್ಚೋಡೊಂದು ಆಸೆ ಇತ್ತುಂಡ ನಿಖಿಲ್ ಎಲ್ಲೆಡ್ದೆ ದಡಸದ ಆದಿಶಕ್ತಿ ದೇವಸ್ಥಾನಗ ಜೋಕ್ಲೇನ ಕಡಪುಡಿಯರೆ ಅಭ್ಯಾಸ ಮಲ್ಪುಲೆ ಇಜಿ ಜಿ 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 ಎಂಕ್ಲೆಗ ಆಶ್ರಮದನ ಎಡ್ಡೆ ಪೊರ್ಲುಂಡು ಆಶ್ರಮ ಅಂತೂತೆ ಭಾರಿ ಪೊರ್ಲುದ ಮಿತ್ತು ಟ್ಯಾರಿಸ್ ಐನು ತೂವೋಡು ಆಶ್ರಮದ ಅಕ್ಕ ಇದನ್ನ ಜಿ ಆರ್ ಶೆಟ್ರು ಸೂರ್ ಅಕೇರಿದ ನೀರು ಬಾಯಿಗೆ ಬಿಡೋಡು ಎನ್ನ ಜೋಕುಲತ್ತು ಲೆಪ್ಪು ಕೊರ್ನೆಲ್ಲ ಕಾಲ್ ಕಟ್ಟಾವೋಡು ಇಲ್ಲದ ಅಂಚ ಪೂರ ಆಸೆ ಇತ್ತಿಲ್ಲ ದಯಮಲ್ತದು ನಂಬರ್ ಒಂಜಿ ಫೋನಾಗ ನೆನಪು ನಮ್ಮ ಕತೆ ನನ್ನೆರಡ ಪಂಡೆ ನಮ್ಮ ದಾಯ ತರೆತಗ್ಗವಡು ಎಕಡು ಒಂಜಿ ದುರಭ್ಯಾಸದ ಬಗ್ಗೆ ಅಶೋಕಣ್ಣ ಪಂಡೇರು ಆಯ್ತ ಮುಂದುವರಿಕೆ ಅದೇ ಅನ್ನ ಪನೋಡು ಇತ್ತೆದ ಕಾಲಗಣನೆ ಒಂಜಿ ಸಮೀಕ್ಷಾಧಾರವಾದಿ ಅನ್ನ ಪನ್ಪುನ ವಣ್ಣೆರೆ ಇತ್ತೆದ ಕಾಲಗಣನ ಪ್ರಕಾರ ದುಶ್ಚಟ ಬೊಕ್ಕ ಪೋಷಕ ವಿಮುಖತೆ ಇಂದು ರಡ್ಡು ಹಿಂದುಳ್ಳ ಜಾಸ್ತಿ ಬಾಕಿದಕ್ಕಲು ಪೂರ ಬುಡ್ದು ಬುಡಿಯರು ಅಕಲ ಮದ್ಮೆ ಮೈಸೂರು ಮಾತ ಬದಲಾಂಡು ಅಕಲು ಪರ್ಪುನ ಭಾಗನ ಬುಡಿಯರು ಅಕಲ್ನ ಧರ್ಮ ಕೇಂದ್ರ ಕಟ್ಟುನಿಟ್ಟಾದ ಪಂಡೇರು ಓಡೆ ಮುಟ್ಟ ಗೊತ್ತುಂಡೆ ಪರ್ಪುನ ಜವನ ಅಂಡ ಪೊಣ್ಣು ಗೊರೊಚ್ಚಿಂದು ಪಂಡೇರು ಜ್ವಲಂತ ಉದಾಹರಣೆ ಇಂದು ಪರ್ಪುನ ಜವನ ಅಂಡ ಪೊಣ್ಣು ಗೊರೊಚ್ಚು ಆ ಬೋಡಿಗೆಗೋಸ್ಕರ ಅಂಡಲ್ಲ ಪರ ಅಂದು ಉಪ್ಪುನ ಇಲ್ಲಾಡು ಪರ್ಪೆಂದ ಪಂಡ ಅಕಲ ಧರ್ಮ ಕೇಂದ್ರ ಕಂಪ್ಲೇಂಟ್ ಆಪುಂಡು ಆತ್ಮಲ್ಲ ಇನ್ನು ಬುಡ್ಪಾವೇರು ವ್ಯವಸ್ಥೆ ಮಲ್ಪೇರು ಧರ್ಮಗುರುಕುಲ್ ಲೆಪ್ಪೇರು
ನಮ್ಮ ದೇವಸ್ಥಾನ ಆ ಬೇಲೆ ಮಲ್ತೊಂದುಂಡೆ ಐಕೋಸ್ಕರ ಒಂಜಿ ಮಲ್ಲ ಚಟ ಹಠ ನಮ್ಮ ಬಲಿಯ ಒಂದು ಪುಣ್ಯ ದಿನೇ ದಿನೇ ನಮ್ಮ ಜವನೇರು ಬಲಿಯ ದುಂಬು ಒಂದು ನಿರ್ದಿಷ್ಟ ವರ್ಗದಕ್ಕಲು ಮಾತ್ರ ಅಂದಿತ್ತೇರು ಬಲಿಯ ಪುನಕಲು ಇನ್ನು ಮಾತಾ ಜವನೇರ್ಲ ಗೌಜಿ ಗಮ್ಮತ್ತು DJ ಡ್ಯಾನ್ಸ್ ಮೋಜು ಮಸ್ತಿಡೆ ಪೋಂಡು ಮೋಜಿ ಮಸ್ತಿಡೆ ದಾದೆತ್ತನೆಲ್ಲ ಗೌಜಿ ದೇವರನ್ನು ಕೊನಪುನಾಗಲ್ಲ ಗೌಜಿ ಪ್ರತಿಷ್ಠಾಯನ ದೇವರ ಕೊನಗಲ್ಲ ಬುಡ್ತಿಜೆ ರಿಜಿನ ಕಟ್ಟೆ ಪೂಜೆಗೆ ಬರೋ ದೇವರ ಪನಗೈತೆದ್ರು DJ ನಲ್ತಿದ್ವರ ನಾನು ಗಣಪತಿ ಶಾರದನೆದುರು ನಲ್ತಿನಕಲತ್ತೆ ನಮ್ಮ ಪ್ರಾಣ ಪ್ರತಿಷ್ಠಾಯನ ದೇವರನೆದುರು ನಲ್ತಿನವು ಗೌಜಿ ಗಮ್ಮತ್ತಿಂದ ಟ್ಯಾಂಡ್ ರಡ್ಡನತ್ತೆ ಮಹಾಪಾಪ ಹಿಂದೂ ಧರ್ಮಗ್ ತಟ್ಟದನ ಅವು ಏತು ವರ್ಷ ಬೋಡ ಗೊತ್ತಿಜ್ಜು ಬುಡ್ದು ಪೋಯರೆ ಅಣ್ಣೆರ್ನವುಲ್ಲ ಸೇರಾದೆ ಅನ್ಪನ್ ಪುನಿ ಸುತ್ತಮುತ್ತ ಉಪ್ಪುನ ಮಾತಾ ವೃದ್ಧಾಶ್ರಮಡು ಪುನಿ ಹಿಂದೂ ಪೇರೆಂಟ್ಸೆ ಅನ್ಯಮತಿಯರ ನಡಪವನ ವೃದ್ಧಾಶ್ರಮಡು ಪುನ್ಲ ಹಿಂದೂ ಪೇರೆಂಟ್ಸೆ ದಾಯ ನಮ್ಮ ಮಕ್ಳಿಗೆ ಇಲ್ಲದಕ್ಕಲೆ ದುನ್ನ ಒಂದುಲ್ಲೇರು ದಾಯ ದುನ್ನ ಒಂದುಲ್ಲೇರು ನಿಗಳು ಸೋಮೇಶ್ವರದ ಆಶ್ರಮ ತೂಲೆ ಬಾಕಿದ ಆಶ್ರಮ ತೂಲೆ ಕಿನ್ಯದ ಆಶ್ರಮ ತೂಲೆ ಮಾತ ನಮ್ಮ ಮಕ್ಕಳೇ ಕುಳ್ದೇರು ಆಯ್ತೊಲ್ಲೈ ಜೋಕುಲು ಇತ್ತಿನಕಲು ಯಾರೊಂಜಿ ಪನ್ಪೇರು ಅವು ಎಂಕು ಪುನ ತೆಮ್ಮ ಪುಲ್ಲಿಗೆ ಬರ್ಪುಂಡು ಪನ್ಪುನ ಕಾರಣಕ್ಕೆ ಆಶ್ರಮ ಬಾಡ್ದಿನಿಗೆ ತೆಮ್ಮ ಬರ್ಪುಂಡು ತೊಟ್ಟಿಲ್ಲ ಬಾಲೆ ಅಕಸ್ಮಾತ್ ತೆಮ್ಮ ಲಕ್ಕದಿತ್ತು ನೈನು ಸಾದಿಡ್ಬೋದು ಜಪಡ ಒಂದಿತ್ತರ ಇಜ್ಜತೆ ಈತ್ ಕ್ಷುಲ್ಲಕ ಯಕಸ್ಥಿತ್ ಕಾರಣ ಪೂರ ಕೊರ್ದು ಆಶ್ರಮಕ್ಕೆ ಬಿಡ್ತೀನಕಲು ಉಲ್ಲೇರು ಇಂದು ನನತ ದಿನೊಟ್ಟು ಜಾಸ್ತಿ ಐಕೆ ಮಂಡಿ ನಂಬರ್ ದೆತ್ತೋನ್ಲೇನು ಅಕಲೆ ಅದು ಕೊನ್ನೋದು ಬುಡುಪುನ ಬದಲು ಎಂಕಲೆ ಬದುಕುಲ್ಲೋನ್ಗ ನನತ್ತ ದಿನೊಟ್ಟು ಜಾಸ್ತಿ ದಾಂಡೆ ಮಾನವೀಯತೆ ಮೌಲ್ಯ ತೀರಾ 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 ಕಡಿಮೆ ಒಂದುಂಡು ದುಂಬು PUC ಆಯಿ ಬೊಕ್ಕ ಎದುರು ಬಾತಿರೋ ಒಂದಿತ್ತೀನಿ ಇತ್ತೆ ಪ್ರೈಮರಿದ ಬಾಲೆನ ಎದುರು ಬಾತಿರು ಕುಲ್ಲೆ ಮನಿಪ್ಪ ಅಂದೆ ಎಲ್ಲ ಯಾನ ತೀರನ್ನು ತೋಡುಂದು ಅಡೆ ಮುಟ್ಟ ಬಿರ್ಸಾದಿಗೆ ತೋಜವನ ಕಾಲ ಬೈದನು ದಾಯ ಈ ವಿನಯತೆ ಬರೋಂದಿಜ್ಜಿ ದಾಯ ಹಿರಿಯಕ್ಕನ ಬಗ್ಗೆ ಗೌರವ ಬರೋಂದಿಜ್ಜಿ ಇದಕ್ಕೆ ಒಂಜೇ ಒಂಜಿ ಕಾರಣ ನಮ್ಮ ಜೋಕುಲು 10 ಜನ ತೊಟ್ಟಿಗೆ ಬೆರೆ ಪೂಜೆರು ಹಿರಿಯಕ್ಕಲು ಪುನಃ ಕಳಕು ಪೋ ಪೂಜೆರು ಹಿರಿಯಕ್ಕಲು ಪುನಃ ಕಳಕು ಪೋಡ ಪಿರಯಾನ ಪನ್ಪೆ ಯಾಪಂದನ ಮುಳುವ ವಿಶೇಷ ದಿನ ಯಾಪಣ್ಣ ಶುಕ್ರವಾರ ಶುಕ್ರವಾರ ಗುರುವಾರ ಭಜನೆ ಹಾಪುಂಡು ಅದೇ ಆ ಸಮಯೋಡು ದಯ ಮಲ್ತದ್ದು ವಾರಗು ಒಂಜಿ ಸಲ ಅಂಡಲ ಇಲ್ಲ ನಿಖಿಲು ಬಲೆ ನಿಖಿಲೊಟ್ಟಿಗೆ ಇಲ್ಲದ ಜೋಕ್ಲೆಲ್ಲ ತೊಂದು ಬಲೆ ಅಪಂಡ ಮಾತ್ರ ಇಂದು ಎನ್ನ ಬೆದರಿಕೆ ಹೆದರಿಕೆ ಅತ್ತು ವಾಸ್ತವ ಇಂದು ವಾಸ್ತವ 10 ಜನ ತೊಟ್ಟಿಗೆ ಬೆರೆದು ಎನ್ನ ಅಮ್ಮೇರು ಎನ್ನಲ್ಲ ಎನ್ನ ಮೆಗ್ಗೆಲ್ಲ ಕೈ ಪತ್ತೊಂದು ಭಜನಾ ಮಂದಿರಗಳು ಎತ್ತೊಂದು ಬೋದು ಆನಿದ ದಿನ ಕುಲ್ಲಾಯಿನೆಟ್ಟು ಕೋಚಿಂಗ್ ಇಜ್ಜಾಂದ ಎಂಕಲು ಭಜನೆ ಕಲ್ತ ತಬಲ ಕಲ್ತ ಹಾರ್ಮೋನಿಯಂ ಕಲ್ತ ಸುರು ಎದುರು ದೀಪುನ ಕರ್ಪೂರದ ತಿಬಿಲದೆ ತೊಂದಿತ್ತಿನೇಯಾನು ಕರ್ಪೂರ ತಿಬಿಲದೆ ತೊಂದಿತ್ತೆ ಚಂಡೆಗೆ ಜನಗ ಚಂಡೆಗಾಂಡು ಭಜನೆಗಾಂಡು ಸುಧಾರಿಕೆ ನೆಲ ಹೊಚ್ಚುನ ಮಾತ ಅಡಿತದ ಅದು ಪೂಪಾಡ್ನ ಅಲಂಕಾರ ಅದು ಇನ್ನೆಂಕಲ ಮಂದಿರಡೆ ಯಾನ ಅರ್ಚಕ್ಕೆ ಪ್ರಮೋಷನ್ ಅಡ್ಡೆಂಕ್ ಯಾನು ಬಿಂಬ ಮುಟ್ಟುದ ಆರತಿದ್ದರ ಪುನಃ ಆರತಿದ ಬಟ್ಟಲು ಕೈಗೊರ್ತೀನಿ ಎಂಚ ಸಾಧ್ಯ ಉಂಡು ಅಂಚದು ಹೆಂಗೆ ಅವಳು ಆರತಿದ್ದರ ಪುನಃ ಚಂಡೆದ ಅನುಭವ ಉಂಡು ತಬಲೆಲ್ಲ ಕೇನುಂಡು ಭಜನೆಲ್ಲ ಕೇಳು ಮಾತೇನು ಮುಟ್ಟುದು ಬತ್ತಿನವು ಆ ಬೇಲೆದ ಮುಂದುವರಿದ ರೂಪನೇ ಯಾನಿನಿ ಸ್ಟೇಜ್ ಉಂತುದಿನಿ ಅಂಚಾದು ಭೂಮಿ ಪುಡದು ಅರುಣೆ ಬೈಜ್ಜೆ ಭೂಮಿ ಪುಡದು ಬೈಜ್ಜೆ ನೆತ ಪಿರವು ಇತ್ತು ಬೆಂತ ಅನುಭವವನ್ನು ಪಡೆತ್ತ ಅಂಚಾದು ಇನಿ ಈ 24 ಸಂಧ್ಯಾ ಭಜನೆ ಮಲ್ತಿನಕಲ ಬಂಗ ಹೆಂಗೆ ಸರಿ ಅರ್ಥ ಆಪುಂಡು ನಮ್ಮ ಏತೋ ತಂಡಡು ತಿರುಗಿನಕಲ್ ಅಂಚಾದು ಈತೆ ಕಳಕಳಿ ದಯ ಮಲ್ತದು ನಿಖಿಲ್ನ ಇಲ್ಲದ ಜೋಕ್ಲೇನು ಮೂಲುಪ್ಪುನಂಚಿನ ಭಜನಾ ತಂಡದೊಟ್ಟಿಗೆ ಸೇರಾಲೆ ಒಂಜಿಂಚಿನ ಕೇಸರಿ ಶಾಲ್ದೆ ತೊನ್ಲೆ ಅಕಲ ಕೆಕ್ಕಲು ಕೊಂಚ ಪಾಡ್ಬಾಲೆ ಪೋಂದು ಗಡ ಪುಡ್ಲೆ ಅಕಸ್ಮಾತ್ ಯಾನ್ ಬಾಬುಜಿ ಬಾಲೆ ಪನ್ಪುಂಡು ಖಂಡಿತ ಪನ್ಪುಂಡು ಮೂಲ ದಾಲೆ ಎಂಟರ್ಟೈನ್ಮೆಂಟ್ ಇಜ್ಜತ್ತೆ ಡ್ಯಾನ್ಸ್ ಇಜ್ಜಿ DJ ಇಜ್ಜಿ ತಿನಿಯರ ಇಜ್ಜಿ ಇತ್ತನೆಲ್ಲ ವೆಜ್ ದಾಲ ಎಂಟರ್ಟೈನ್ಮೆಂಟ್ ಇಜ್ಜತ್ತೆ ಬಾಲೆ ಪನ್ಪುಂಡು ಯಾನ ಪೋಪುಚಿ ಅಕಸ್ಮಾತ್ ಅದು ಜೋರು ಮರ್ಯಾಲಡು ತೆಡಿಲು ಬರ್ಸ ಅನ್ನಗ 9 ಗಂಟೆ ಅನ್ನಗ ಶಾಲೆಗೆ ಪೋಡು ಶಾಲೆಗೆ 9 ಗಂಟೆ ಅನ್ನಗ ತೆಡಿಲು ಬರ್ಸ ಇತ್ತನಲ್ಲ ನಿಖಿಲು ರೈನು ಕೋಟು ಪಾಡ್ದು ಬಾಲೆ ಪೋಯರಕ್ಕೆ ಎಂದಿನ 4 ಕೊರ್ದು ಕಡಪುಡ್ಜಾರ ಅವೇ ನಿಯಮನ್ನು ದೇವಸ್ಥಾನಕ್ಕೆ ಅಪ್ಲೈ ಮಲ್ಪುಗ ಬಾಲೆ ಪೋಯರಕ್ಕೆ ಎಂದಿಜಿನ ಒಂತೆ ಯಾಪಂಡ ಈ ಸ್ವಾತಂತ್ರ್ಯದ ಕಾಲ ಮುಗಿಂಡು ಸ್ವೇಚ್ಛಾ ಒಂದುಂಡು ಸ್ವಾತಂತ್ರ್ಯ ಒಂತೆ ನಮ್ಮ ನಿಯಮಗೋಸ್ಕರ ನಮ್ಮಂತೆ ಗಟ್ಟಿ ಆವಡು ಇಲ್ಲದ ವಿಷಯ ನಮ್ಮ ಇನಿ ಒಂಜಿ ಕೊರ್ತಿಜ್ಜಿನ ಎಲ್ಲ ಪೊಲೀಸ್ದಾಗಲು ಬರಪೇರಿಂಕಲ್ ಇಲ್ಲದ ಜೋಕ್ಲಿಗೆ ಅತ್ತೆ ಲಾಟಿದ ರುಚಿ ಒಂತೆ ಕಾಯ್ತದು ಪನ್ಕ ಪೋವಡೆಪ್ಪ ನಿಕ್ಕಿಜಿ ವನಸಿಜ್ಜಿ ಪಂಡೆರ ತಣ್ಣೇರು ವನಸೆ ಕೊರೊಂದಿಜ್ಜಾಣಂದು ಭಜನೆ ಮಲ್ಪ ಅಂದೆ ದೇವಸ್ಥಾನಕ್ಕೆ ಪೋವಡೆ ಅವಳು ಬಾಲ್ ದೆತ್ತೋ ನೋಡಿ ಆರತಿ ಮಲ್ತದ್ದು ಬೇಲೆ ಯಾನ ಮಲ್ತದ್ದು ಇಂಕಲ್ಲ ಮಂದಿರಡು ಪಿದೇ ಕೊರಪೇರು ಆರತಿಂದ ದೆಕ್ಕದಿಲ್ಲ ಕರ್ಪೂರ ಎದುರು ಪೊತ್ತಲ್ಲ ಮೂಲು ಅಡಿಪ್ಪು ಪೆಜ್ಜು ಪೂಬಾಡು ಅವು ದೆಪ್ಪು ಆರತಿ ಪ್ರತಿಯೊಂಜಿಲ್ಲ ಪ್ರತಿಯೊಂದು ಐಟೆ ಎಕ್ಸ್ಪೀರಿಯನ್ಸ್ ಆಪುನಿ
ಓಡೆ ಮುಟ್ಟ ಪಂಡ ಆರತಿನ ಇಂಚ ಕನತ್ ದೆಕ್ಕಿನಾಯಗ್ ಆರತಿಗೆ ಬತ್ತಿ ಮಾಡ್ರೆ ಗೊತ್ತಾಪುಂಡು ಅಕೇರಿಗೆ ಎಂಕಾಯ್ಲಕ್ಕ ಆರತಿನ ದೆರ್ಪೆರ್ಲ ಗೊತ್ತಾಪುಂಡು. ಇದು ಕಡಾಖಂಡಿತ ಅನುಭವದ ಪಾತೆರ ದೂರದ ಪಾತೆರತ್ತು. ಐಕೋಸ್ಕರ ನಿಖಿಲ್ನ ಇಲ್ಲದ ಪೊರ್ಲುದ ಸುಸಂಸ್ಕೃತ ಅಣ್ಣೆರ ಪಂಡಿಲಕ ಸುಸಂಸ್ಕೃತವಾಯಿನ ಹಿಂದೂ ಧರ್ಮದನೇ ಬದುಕು ಬೋಡೊಂದಿತ್ತುಂಡ ಎಲ್ಲೆ ಎಂಕಲ್ನೆಲ್ಲಡಿ ಎಂಕಲ್ ಪೊರ್ಲುಡು ಮಾತ ಸಂಬಂಧದೊಟ್ಟಿಗೆ ಬದುಕೋಡೊಂದಿತ್ತುಂಡ ಮಾತ ಜೋಕುಲು ಏರೆಲ್ಲ ದೂರ ಮಲ್ಪಂದು ಎಂಕಲ್ನ ಅಕೇರಿದ ಉಸುಲು ಬುಡ್ನಾಗ ಎಂಕಲ್ನ ಬಂಜಿಡು ಬತ್ತಿ ನಂಚಿನ ಪುರುಬಾಲೆನೇ ಬಾಯಿಗೆ ನೀರು ಮೈತದ ಅಕೇರಿ ಕಡಪುಡೋಡೊಂದಿತ್ತುಂಡ ನಮ್ಮ ಇನಿಯೇ ಆ ಪೂರಕ ಮೆಂಟಾಲಿಟಿನ ಮನಸ್ಸುಡು ಜಿಂಜಾವಡು. ಕೋಟಿದ ದೇವಸ್ಥಾನ ಒಂದುಂಡು, ಕೋಟಿದ ಮನಸ್ಸುಲ ಒಂದಿಚ್ಚಿ. ಬೊಳ್ಳಿ ಬಂಗಾರದ ದೇವಸ್ಥಾನ ಒಂದು ಮನಸ್ಸುಲ ಬೊಳ್ಳಿ ಬಂಗಾರ ಆ ಒಂದಿಚ್ಚಿ ನಾನು ಪನ್ಪುನವು ಆ ದೇವರನ್ನ ಒಂಜಿ ಮೋನೆ ಬೊಳ್ಳಿದ ಉಂಡು. ಅಕಸ್ಮಾತ್ ಅದು ಅಣ್ಣೆರ್ಗೊಂಜಿ ಆಸೆಪ್ಪು ನಾನು ಒಂತೆ ನಿಷ್ಠೂರ ಪಾತ್ರೆ ಈ ವಿಷಯ ನಮ್ಮ ಒಂತೆ ಹಣೆ ಬರ ಕಟ್ಟಿನ ಈ ವಿಷಯ ಅಣ್ಣೆರ್ಗುಪ್ಪು ಇಡೀ ಬೊಳ್ಳಿ ಆವಡುಂದರ ಆ ಕಲ್ಲು ದ ವಿಗ್ರಹ ಒಂದು ಇಡೀ ಬೊಳ್ಳಿದ ಮೂರ್ತಿ ಆವಡು ಆಸೆಪ್ಪು ನಮಕೆಲ್ಲ ತೂನಗ ಆಪುಂಡು. ಕೆಲವರೆಗೂ ಈ ಕಲ್ಲದ ಮೂರ್ತಿ ತೂನಗ ಒಂಜಿ ಆಪುನೆ ಕೊಂಚ ಬೊಳ್ಳಿ ಮುಚ್ಚಾಗ ಅಂದಾಯಗೋ ನಾನು ದಿಂಜಗಡೆಟ್ಟು ತೆರಿನ ಕಲ್ಡನ ಕೇಳಲೆ ನಮ್ಮ ಯಾಪ ದೇವರಿಗೆ ಒಂಜಿ ಕವರು ಪಾಡುವನ ನಂಕಲ ದೇವರುಗಳು ಉಪ್ಪುನ ಸಂಬಂಧ ಕಡಿಯುಂಡು. ಐಕು ತುಲ ಇನ್ನು ಲೋಹ ಮಂತದಿನಿ ಒಂತಾಂಡಲ ಉಪ್ಪಾಡುಂದು ಸರ್ಕ್ಯುಲೇಷನ್ ಬೊಳ್ಳಿಯೋ ಬಂಗಾರನು ಏತೇ ಪೊರ್ಲಾವಡು ಕೊಲ್ಲೂರುಡು ಅಭಿಷೇಕ ಮಲ್ಪುನೆ ಆ ಬಂಗಾರದ ಮೂರ್ತಿಗತ್ತೆ ತಿರ್ತಿದ ಸ್ವರ್ಣ ರೇಖಾಂಕಿತ ಲಿಂಗಗೆ ಕಟೀಲುಡಾಯ್ತ ತಿರ್ತುಪುನಂಚಿನ ಬ್ರಾಹ್ಮರಿನ ಲಿಂಗಗೆ ಮೈಪುನವು ಓಲಾಂಡಲ ಆ ಬಂಗಾರದ ಮೂರ್ತಿಗೆ ಒಂಜಿ ವೀಡಿಯೋ ತೋಜಲೆ ತುಕ ದಾಯ ಪೊಳಲಿದ ಬಿಂಬಗ ಒಂಡಾಭಿಷೇಕ ಆಪುಜಿ ಐಕ ಮೈಪರ ಆಪುಜಿ ಅವು ಮಣ್ಣದ ಮೂರ್ತಿ. ಮಂಗಳದೇವಿ ಯಾರು ಅತ್ತೆ ಕಾಂಡದ ಪುರತ ಮಂಗಳದೇವಿಗೆ ಬೋಲೆ ಆತ್ತು ಅಲಂಕೃತವಾಯಿನಂಚಿನ ಸ್ವರ್ಣ ಅಲಂಕೃತವಾಯಿನ ಬಿಂಬಗತ್ತ ಅಭಿಷೇಕ ಆಪುನಿ ಅವಳು ಪುನಃ ಮೂಲ ಶಿವಶಕ್ತಿ ಸಂಭೂತ ಲಿಂಗಗೆ ಅಪಂಡ ಐಟ್ಟು ಸಂಚಯನ ಉಪ್ಪುನಿ. ಒಂಜಿ ವೇಳೆ ದಡಸದ ದೇವಸ್ಥಾನದ ಬಿಂಬಗೊಂಜಿ ಪೊಳ್ಳುದ ಬೊಳ್ಳಿಯೋ ಬಂಗಾರನೋ ಅವು ಮುಂದುವರಿದು ವಜ್ರನೋ ಮುಚ್ಚಾವಡೊಂದು ಬೇಬಿ ಹಣ್ಣಗೆ ಆಸೆ ಇತ್ತಂದ ಅವು ಅಕೇರಿದ ಯೋಜನೆ ಅದು ದೀಲೆ ಅಕೇರಿದ ಯೋಜನೆ ಅದು ನಮ್ಮ ಐನು ಸುರುದೆತ್ತೋನ್ನಿ ದೇವಸ್ಥಾನ ಆತಿಜಿ ದೇವಸ್ಥಾನದ ದೇವರಿಗೆ ಬೆಳ್ಳಿ ಮುಚ್ಚುವ ಬಗ್ಗೆ ಅದರ ಮೆಟ್ಟಲಿಗೆ ಚಿನ್ನ ಮುಚ್ಚುವ ಬಗ್ಗೆ ದಾರಂದಕ್ಕೆ ಬೆಳ್ಳಿ ಮುಚ್ಚುವ ಬಗ್ಗೆ ಏತು ದೇವಸ್ಥಾನದ ಕತೆ ದೈವ ಒಂಜಿ ವರ್ಷ ಗಗ್ಗರ ಪಾಡ್ದು ಎದುರು ಜತ್ಪರ ಪುರ್ಸೋತಿಜ್ಜಿ ಒಂಜಿ ಬೊಳ್ಳಿದಾಣಿ ಫಸ್ಟ್ ಯೋಜನೆ ಅವಳು ಬಾತ್ರೂಮ್ ಟಾಯ್ಲೆಟ್ ಆತಿಜಿ ಬೊಳ್ಳಿದಾಣಿ ವರ್ಷ ಮಾತ್ರ ಬಿದೈವರ್ ಪುನವು ಆ ಬೊಳ್ಳಿದಾಣಿ ಎನ್ನ ಪ್ರಕಾರ ಅವು ನಿಷ್ಕ್ರಿಯ ಡೆಡ್ ಮನಿ ಅವು. ನಮ್ಮ ಹಿಂದೂರ್ನ ಸಂಪತ್ತು ಬುರ ಇಂಚನೆ ಒಂದುಂಡು ಎಲ್ಲ ಇಂದುವೇ ದಡಸದ ಭಾಗಕ್ಕೆ ಬರಗಾಲ ಬತ್ತನ ದೇವರನ್ನ ಒಂಜಿ ಬಂಗಾರನ ಬಳಕೆ ಮಲ್ಪುಲಕ್ಕೆ ಜಿ ಎಣ್ಣೋಣುಗ ಅವಳು ಅನಂತಪುರಟ್ಟು ಇಡೀ ಭಾರತದ ಸಾಲ ಬೂಟುನಾಥ್ ಅನಂತ ಪದ್ಮನಾಭ ದೇವಸ್ಥಾನದ ಸಂಪತ್ತುಂಡು ಒಂಜಿ ಕಾಯಿನನ್ನು ಯೂಸ್ ಮಲ್ಪುಲಕ್ಕೆ ಜಿ ನಮ್ಮ ಇಡೀ ಕೇರಳ ಬಂದಾಂಡಲ್ಲ ಅವು ಡೆಡ್ ಮನಿ ಆಪುಂಡು. ಐಕೋಸ್ಕರ ಆ ಸಂಪತ್ತನ್ನು ಮನಸ್ಸುಡು ಜಿಂಜಾಗ ದೇವಸ್ಥಾನ ಆನಗ ಮನಸ್ಸುಲ ಪೊರ್ಲ ಆವಡು ಜೀರ್ಣೋದ್ಧಾರ ಆವಡು ಐಕಲ ಬ್ರಹ್ಮಕಲ ಶ್ರಮ ಇಪ್ಪೋಡು ಅಣ್ಣೇರು ಗಂಗಾಧರ ಶಾಂತಲು ಬತ್ತದು ಮನಸ್ಸು ಪೂರ ಕಾಂಡ ಮಾತ್ರ ಎಲ್ಲೇ ದೇವಸ್ಥಾನ ಆಪುಂಡು. ಇಜ್ಜಿನ ದೇವಸ್ಥಾನ ಖಂಡಿತವಾದ ಎಕಡೆ ಪಂಡಿನ ಕನೆ ಆಪುಂಡು ಒಂಜಿ ವರ್ಷೋಡು ಮನಸ್ಸುಲು ರಿಪೇರ್ ಆಪುಜಿ ಪಿರ ಹೊಸ ದೇವಸ್ಥಾನದುಲೈ ಬೇಬಿ ಅಣ್ಣ ಕುಲ್ಲುದು ಕರೆಂಟ್ದ ಸ್ವಿಚ್ ಬಾಡ್ದು ಪೂಜೆ ಮಲ್ಪೇರು ಆತೆ ಆಪುನಿ ಈತೆ ಆಪುಂಡು. ಐಕೋಸ್ಕರ ಮೂಲು ಬೇಲೆ ಆವೋ ಒಂದು ಪಡು ಮನಸ್ಸನ್ನು ಬದಲು ಮಲ್ಪುನ ಬೇಲೆಲ್ಲ ಆವಡು ಆಯ್ನಾತ್ ಜನಕಳನ್ನು ವೈಪುನವು ಸೇರುನವು ಅಪ್ಪಗ ಹೊಸ ದೇವಸ್ಥಾನ ಆಯ್ನಿಯೇ ಅರೆ ಪನ್ಪೇರು ಜನ ಒಂಜಿ ಎಂಚ ಬತ್ತೇರು ಸೂಜಿಗಲ್ಲಿಗೆ ಬತ್ತಿಲ್ಲಕ್ಕ ನಾಡೊಂದು ಬರ್ಪೇರು ಕುತ್ತಾರ್ಗ ಬುರ ಬರ್ಪುಲಕ್ಕ ನಾಡೊಂದು ಬರ್ಪೇರು ಆನೆ ಯಾರು ತೂತಿನ ಕೊಡಗುದ ಮಿತ್ತು ಗಟ್ಟದಕ್ಕಲು ಬತ್ತಿನ ಕಾಲ ಪಿರ ಬರ್ಪುಂಡು ಇಂದು ಖಚಿತ ಮನಸ್ಸುಲೇನು ರೆಡಿ ಮಲ್ತನ ಮಾತ್ರ ನಮಗೆ ಒದಗು ನಾವು ಇಜ್ಜಿನ ನಮ್ಮ ಬೇಲೆ ಹಣ್ಣನ್ನು ಜೀರ್ಣೋದ್ಧಾರ ಕಮಿತಿ ಬರ್ಕಾಸ್ ಮಂತ ಬೋಪೇರು. ಐಕೋಸ್ಕರ ಆ ಮನಸ್ಥಿತಿನ ಉಂಡು ಮಲ್ಪುನ ಬೇಲೆ ಆವಡು ದಡಸು ಬಾರೀ ಪೊರ್ಲುಡು ಬೆಳಗು ನಂಚಿನ ಲಕ್ಷಣ ಉಪ್ಪುನ ಕ್ಷೇತ್ರ ಇಡೆಗೆ ಬತ್ತದು ಒಂಜಿ ನಾಲು ಪಾತೆರು ನಂಚಿನ ಮೋಕೇನು ತೋಜಾಯಿನಾರು ಬೇಬಿ ಅಣ್ಣ 2-3 ಸಲ ಪಂಡೇರಾಂಡ ಈ ಸಲ ಒಂದೊಂದು ಎಡ್ಡೆ ಸಂಕಲ್ಪ ಅವು ಎಂಚ ಉಂಡೊಂದು ಪಂಡ ಕಟ್ಟಿಪಳ ಗಣೇಶಪುರ ದೇವಸ್ಥಾನದ ಸಭಾ ಕಾರ್ಯಕ್ರಮದ ನಿರೂಪಣೆ ಅನುಮಲ್ಪೊಡಿತು ನೀನಿ ಅವು ಒಂತೆ ಗೊಂದಲ ಅದು ಏಕಕಾಲಾಗ ಬುರುದು ಅಕ್ಕನ ಫೋನ್ ಬರೋಂದಿತ್ತು ಐಕೊಂಜಿ ಪರ್ಯಾಯ ವ್ಯವಸ್ಥೆ ಅದೇ ನಿಡೆಗೆ ಆಯ್ಕೆ ದಾಯ ಮಲ್ತೊಂಡ ಪಂಡ ನಾನು ಇಲ್ಲದವರ ಕಡೆ ಅವಳು ನಮ್ಮ ಪೋತಿಜಿನಲ ಸಾರ ವ್ಯವಸ್ಥೆ ನಮ್ಮ ಮಾತ್ರಲ ಆನ ಮುನೆ ಅವಡು ನಮ್ಮ ಊರುಡು ಓಲು ದಾಂತಿನಕಲು ಆ ದೇವಸ್ಥಾನ ತಗ್ಗದು ಬಗ್ಗದುಂಡೋ ಅವಳು ಉಂತೋಡು ನಮ್ಮ ಕಟೀಲ್ದ ಮೆರವಣಿಗೆ ನಮಲ ನಡತೊಂದು ಬೋಪುನವ ತಾವು ಪುಣ್ಯ ಒತ್ತೋನುವೆ ಐಕ್ ಜನ ಉಂಡು ಅವಳು ವ್ಯವಸ್ಥೆ ಉಂಡು ಮೂಲ ಇಂದುವೇ ಕಟೀಲ್ದ ದೇವಿಯೇ ಮೂಲಪುನಿ ಅವೇ ಆದಿಶಕ್ತಿ
ಸುರುತ್ತ ಶಕ್ತಿಲ ಅಂದು ಮಾತೆರನ್ನು ಸೇರಾವನ ಆದಿ ಆಯ್ನ ಶಕ್ತಿಲ ಅಂದು ಅಂಚಿನ ಶಕ್ತಿ ಈ ಮಣ್ಣಿಗೆ ಶಕ್ತಿ ಕೊರಡು ವಿಶೇಷವಾದ ಬರ್ಪುನಕ್ಲೆಗೆ ಆಸಕ್ತಿ ಕೊರಡು ಮಾತೆರ್ಲ ಸೇರಿದು ಪ್ರತಿದಿನತ ಪೂಜೆಗಳ ಸಂಭ್ರಮಡು ಆರೊಂಜಿ ಒಂಜಿ ಒಂಜಿ ಉಲ್ಲಯಸಡು ಪೂಜೆ ಮಲ್ಪುನಂಚಿನ ವಾತಾವರಣ ಆವಡು ಆರ್ನ ಅರಿವಾಣಡು ಉಪ್ಪುನ ಪೂತೆಸಳು ಕೊರ್ದು ಮುಗಿಯಡು ಅಕೇರಿದಕ್ಲಿಗೆ ಇಜ್ಜಾಂದೆ ಪೋಡು ಆತ ಸಭೆ ಆವಡು ಅಂಚಿನ ಕಾಲ ಬರಡು ಪಂಡದು ಶುಭನ ಬಯಸೊಂದು ಮಾತಾಪಾತೆರನ್ಲ ಆದಿಶಕ್ತಿನ ಪಾದಗು ಅತ್ಯಂತ ಭಕ್ತಿಡು ಸಮರ್ಪಣೆ ಮಲ್ಪುವೆ ನಮಸ್ಕಾರ.